guys, welcome back to my YouTube channel. Buka maten cholare today and ready adu katil jatra anje katil pondule kode pod ninne kode shukrara buka rush uppudata ikoskara potiji ella last atam ikoskara anje adanji podu darshana mante barka deverna puramde janatula ya teru today guys tera avunundu janalu ಜನ ತುಲಾಗೆ ದೇವರ ದರ್ಶನ तो पूजा मन पाया ना माँ कोई ते कार तो लेना मुल्पा कम निकला जाना मुझे वो पुणे तुले मुल्ला याद जाने जरे पूरा रात सौदल पने बोल तो गैस देर करने सारे अंदर तो ले देर इधर फर्क क्या था सारे तो ये बोला तो पर लेटे सारे अंदर ದೇವರನ್ನ ಪರಕ್ಕೆದ ಸಾರಿ ಪೋಯ್ ಇತ್ತು ದೊರಕಿರುತ್ತಾಡೆ ಬತ್ತ ದೇವರನ ದರ್ಶನ ಪುರ ಹಾಂಡೆ ಬಾರಿ ಶೋಕುಡೆ ಉಳ್ಳೆ ಯಾತ ಜನೇ ಜನ ಪಂಡ ರಥೋತ್ಸವ ಆಯ್ನ ಕಾರಣ ನಮ್ಮ ಕುಳ್ಳೆ ಶೋಕುಡೆ ದೇವರನ್ನು ತುಯರಾಂಡಿ ಜನ ತುಯರ್ನ ಬಿಟ್ಟು ಜರಿ ಬೇಗ ಬೇಗ ಹೊಲ್ಲಿ ನೀವು ಅಪ್ಪೇನು ತೂದಂತ ಖುಷಿ ಆಂಡೆ ಅಂಚಿತ್ತೆ ಮುಲ್ಪೆಂಚನೆ ಪಟ್ಟಿ ಪಟ್ಟಿ ಗಂದು ಬತ್ತಿಡಿ ತುಳೆ ಫ್ರೆಂಡ್ ಕಾರ್ ಅಂತೀವಲ್ಲಿ ಸಾಬೂನು ಬಳಸಿ ಸ್ನಾನ ಮಾಡಬಾರ್ದು ದೂರ ಹೋಗು ನಿಮಗೆ ಇದು ಅಂಚಿ ಪೋಯಿನಮ್ಮ ಒಂದು ದೂರ ಗೊತ್ತಿಚ್ಚಿ ನಮ್ಮ ಪೋಪುನಿ ಮನಸ್ಸು ಗೊತ್ತಿ ಮನಸ್ಸು ಇದು ಬೇಗ ಸ್ಟಾರ್ಟ್ ಆಗ್ತಿ ಪತ್ತರ ಏನತ್ರ ಸಿತ್ತಿನ ಮನಸ್ಸುಗಳ ಇನ್ನೊಂತೊಂದೇರು ಎಂಕುಂತಿಜಿತ್ತು ಒಂಜಿ ಶಿವ ನಡೆ ಪೋದು ಬರ್ಪಾದು ಬ್ಯಾಕ್ ಸೈಡ್ ಜನಲ್ಲೇರು ಮಸ್ತ್ ಜನಲ್ಲೇರು ಒಣಸ್ಗಂತೂ ಇತ್ತ ಒಂಥರ ಹಪ್ಪಲಿಜ್ಜ ಗೊತ್ತಿಜ್ಜಿ ಸ್ಟಾರ್ಟ್ ಆಗ್ತಿಜ್ಜಿ ಸ್ಟಾರ್ಟ್ ಆದ್ರೆ 11 ಗಂಟೆನೇ ಆಗ್ತಿದ್ದೆ ಅದು ಪದ್ರೆ ನನಗೆ ಸ್ಟಾರ್ಟ್ ಆವು ಹತ್ತಿರ ಹೆಂಗೆ ಚೂರು ಸುತ್ತಾಕೊಂದು ಬರ್ಕಂದು ತೊಂಬುಂಡು ನಾನು ಯಾನು ತಿರ್ತಿರೆ ಬೈದಿನಿ ವಾರ ಪಂಡಿತ್ತು ಹಿಂಗೆ ಮಿತ್ತಿರಿ ನಾನು ಅಲ್ಪ ಒಣಸ ಅದಲ್ಪ ಪಿರೋಡಿನ ಸಾಧ್ಯ ಉಂಡತಾ दादा रुपया मुलाला साथ इंडिया बोला बोर ना पो बला वो मेरे को तीन ने पेचे फिर आउट भाई टेंबल ने तो वाह साइड तो आ प्लेस पर शो कुन फोटो पर दिप्पे रेड सो ನನ್ನ ಫ್ರೆಂಡ್ ಎಲ್ಲ ತಂದ್ಬಿಟ್ಟಿನಿ ಎಂದು ಈ ಮಾಡಿದೆ ಅಂಕಲ್ ಮನಸ್ಸು ಬಂತು ಅಲ್ಪ ಬರ್ತದೆ ಶೋಕುಂಡದ ಪ್ಲೇಸ್ ಶಿವಣ್ಣ ಎಲ್ಲ ರಿಚ್ ಆಯ ಮುಲ್ಪ ಬಂತು ಖುಷಿ ಪಂಚೂರು ಕುಲ್ಲದು ಪೋಯತ ಎಡ್ಡ ಮುಡಿ ತಂಪು ಒಲ್ಲ ಮುಲ್ಫೊಟ್ಟಿ ಅವೇ
ಇಟ್ಟೆ ಬರ್ತಾನ ಪೂಜೆ പിന്നെ ഗൈസ് ആണ്ട് മുൾപ്പത കൊട്ടുപുറത്ത് പോയി ബലി ದೊಂಬು ಕಮ್ಮಿಯಾಗಿ ಇಂಚಿನ ಡ್ರೆಸ್ ಆಗುತ್ತೆ ಅಷ್ಟೇ ಅವನು ರಸ గైస్ నన్ను పోయినమ్మా ఎక్కడికి పిదడుందిలో ముందు పోందిచ్చా ಚೂರು ಲಿಟಲ್ ಪಫ್ ದೀತೆ ಆದ್ರೆ ಅವು ಟೈಟ್ ಮಲ್ದಿರ ಅವನು ಲೂಸ್ ಮಾಡ್ತಾರೆ ಕೊಡ್ತೆ ಅವ್ರ ರಿಪೇರಿ ಚೂರು ಇಲ್ಲ ಲೈನ್ ದೇವರ ನಡೆ ಬಲಪೋಯ್ ನಮ್ಮ ಬೇಗ ಹೋಗಿ ಯಾಕಣ ಮುಳು ಫ್ರೀ ಮಜ್ಜಿಗೆ ಅವರೊಂದಿಲ್ಲ ಉಂಟೆ ಫಟ್ಟೆ ತಮ್ಮ ಇದು ಫ್ರೀ ಮಜ್ಜಿಗೆ ವಿತರಣೆ ಅವನು ಅಂಚನೆ ಅಲ್ಪ ಕಾರ್ಯಕ್ರಮ ಅವನುಂಡು ದೊಂಬುಡ ಒಂದಿಜ್ಜಿ ಅಡ್ಡಾಡಿ ದೊಂಬು ಇನ್ನೊಂದು ಕೊರಿಯರ್ ದೊಂಬು ಬಂದು ದೊಂಬು ನನ್ನ ಪೋಪುಲ್ಲಮ್ಮ ಅಂದ್ರೆ ನಮ್ಮ ಮುಂತಿರ ಜಾತ್ರೆ ಅಷ್ಟು ಫುಲ್ ಸರಿ ನಾನು ಅಂಡೆ ಏನು ಬ್ಯಾಕ್ ಮಾಡಿದೆ ಗೊತ್ತಾ ಬಸ್ ತಡಿಪೋಯ ಬಸ್ಸಿನ ಬಸ್ ಕಡೆ ಫ್ರೀ ಟಿಕೆಟ್ ಗೋಲ್ಡನ್ ಬಸ್ ಫ್ರೀ ಅದು ಇಟ್ಟು ಬಸ್ಸಿನ ಫೋನಾಗ ತೋಡು ಬಸ್ ತಿಕ್ಕೊಂಡೊಂದು ಅಡೆ ಮುಟ್ಟಾತಾಯ ನಾಗುದನ ಇಲ್ಲ ನಾನು ಸೊ ಈಗ ಅಡೆ ಮುಟ್ಟ ನಡ್ತಂದೆ ಓಡಿತ್ತೆ ಬಸ್ ನಮ್ಮ ತಿರ್ತು ಮುಟ್ಟಿದ್ದೆ ನಲ್ಪ ಮುಟ್ಟ ಬಸ್ ಸ್ಟ್ಯಾಂಡ್ ಮುಟ್ಟ ಬರ್ತೀನಿ ನಿಜ್ಜೆ ಜಾತ್ರೆ ಏನೋ ಕಾರಣ ಹಬ್ಬ ಎಲ್ಲೆಗಳ ಜಾತ್ರೆ ಲಾಸ್ಟ್ ಅಂಜಿ ಇನ್ನೊಂದು ಬರ್ತಿತ್ತು ಕೋಡೆ ಬರೋಡು ನಿನ್ನೆ ಅಡ ಕೊಡ ಶುಕ್ರವಾರ ಸರ್ ಅಷ್ಟಕ್ಕೆ ಮುಗಿಸ್ತಾರೆ ಈಗೋಸ್ಕರ ಬೈಚ ಅಂದಿ ಹಂಗೆ ಭಾರಿ ಖುಷಿ ನಾವು ಅಪ್ಪೇನು ಸಹ ಕರೆಕ್ಟ್ ತೆಗೆದಿಕ್ಕ ನಾವು ಒಂದು ದೇವಸ್ಥಾನ ಪೂರ ಪೋದು ಬತ್ತೆ ಹಬ್ಬ ಅಂತೂ ಫುಲ್ ದೇವರ ದರ್ಶನ ಬರೋಕೆ ಸರಿಯಾದ ಉಂಟು ರಶ್ ಪಂಡ ರಶ್ ಅಣ್ಣ ಮಾತಿಕ್ಕದ ರಥ ಇಪ್ಪು ನಾವು ಉಂಟು ಪೂರ ದೇವರ ದರ್ಶನ ಕರೆಕ್ಟ್ ಆತಂಡು ಅದು ಭಾರಿ ಖುಷಿ ಆಗ ಚೆಂತು ಡ್ರೆಸ್ ಚೇಂಜ್ ಮಾಡ್ಕೊಂಡಲ್ಲ ಫುಲ್ ಬೆಗರ್ದು ಪೋತೆ ಅದು ಗಾಯಸ್ ಡ್ರೆಸ್ ಪೂರ ಚೇಂಜ್ ಮಂತದ್ದು ತರಲ್ಲ ಬೇನ ಉಂಟು ಫುಲ್ಲು ದೊಂಬುಗು ಅಂತೂ ಮಸ್ತ್ ದೊಂಬತ್ತಿತ್ತೆ ಅಂತೂ ಅಂಚದು ಫುಲ್ ಯಾನು ಬುಗಿ ತರಗಿರ್ದು ಸೋಗುಡು ಎಣ್ಣೆ ಪಾಡ್ತಿಂತೆ ತರಕ್ಕೆ ಅಂಚ ಪೋದ್ ಅಂತೂ ಭಾರಿ ಖುಷಿ ಆಂಡು ದೇವರ ದರ್ಶನ ಪೂರ ಸರಿ ಆಂಡು ಬುಕ್ ಅಂಚೆನೆ ಇನ್ನು ರಥೋತ್ಸವ ತಂಚೆ ಜನ ಮಸ್ತ್ ಇತ್ತೇರು ಬುಕ್ಕ ಫ್ರೀ ಬಸ್ ಏನಿದೆ ಇನ್ನು ಗೋಲ್ಡನ್ ಬಸ್ ಪೂರ ಫ್ರೀ ಕಟ್ಟೆಲಿಗೆ ಹೋಗ್ನ ಹೆಂಗೆ ಪೋಣಗಳ ಅವೇ ತಿಕ್ಕಿದೀನಿ ಬಣ್ಣಗಳ ಗೋಲ್ಡನ್ ತಿಕ್ಕಿದೀನಿ ಅಂಚದು ಫ್ರೀ ಟ್ಯಾಂಡ್ ಮಸ್ತ್ ಎತ್ತೇರು ಅಂಚೆನೆ ಬುಕ್ಕದಾದ ಪಂಡ ಯಾಪಲೆ ನಾನು ಕಟ್ಟಿಲು ಪೋಣ ಗಂಚೆನೆ ನಾನು ಯಾಪಲ ಪಾಪಂ ಶುಕ್ರವಾರನೇ ಜಾಸ್ತಿ ಬುಕ್ ಹಿಂಗೆ ಕೈತಲ್ ಪಣ್ಣ ಒಂಚೂರು ಕಟ್ಟಿಲೆ ಅಂತ ಅದು ಅರ್ನ ಕಟ್ಟಿಲು ಪೋಣಗ ಯಾಪಲ ಅಪ್ಪೆದ್ದು ಏರ್ನ ಹಿಂಗೆ ಸರಿಯಾದ ತಿಕ್ಕೂನೇ ಇಜ್ಜಿ ದಯಪಣ್ಣ ಮಸ್ತ್ ಜನ ಒಪ್ಪಾರು ಅಂಚದಕ್ಕ ಚೂರು ಕೈ ಮುಗಿರೋ ಉಂತನಗಾನೆ ಪೊಳೆ ಪೊಳೆ ಪನ್ಪೇರು ಅಪ್ಪ ಒಂಥರ ಬೇಜಾರು ಅಪ್ಪನ రెండు ತುಯ್ಚನ ಕಾಲಿ ಒಂದು ತುಯ್ಯತ್ತ ನಲ್ಲ ಒಂಚೂರು ತೀರಿ ಮುಂದೆ ಪಣ್ಣ ಆತೊಂಚು ತೀರ್ನ ತಿಕ್ಕುಜಿ ಆನೆ ಈತ ದಿನ ಪೋಯ್ನೆ ಆಂಡ ಇನ್ನಿ ಪೋಯತ್ತೆ ಇನ್ನಿ ರಥೋತ್ಸವ ಆಣಗನೆ ಅಂಕಲ್ ಪುಳೈಪೋಯ ಅವರ ಪೋದು ಬರ್ಕದ ಅಪ್ಪ ಕಾಲಿ ಮಸ್ತ್ ಜನ ಇಜ್ಜಾನ ಮುಂಚೆ ಅದಿನ ಏತು ಪೊಡ್ತೋ ತೋಳಿ ಒಂದು ಮಸ್ತ್ ಖುಷಿ ಅಣ್ಣ ರೆಂಡು ತೂದು ಬುಕ್ಕ ಅಪ್ಪೆನ್ ತೂಂಡ ಬುಕ್ಕ ತೂಂದೇ ಪುಗಂದ ಹಾಕೊಂಡು ಆತು ಖುಷಿ ಅಣ್ಣ ಹಿಂಗೆ ರೆಂಡು ತೂದು ಮುಂಚೆ ಅದು ಮನಸ್ಸೊಂಥರ ನೆಮ್ಮದಿ ಹಿಂಗೆ ರೆಂಡು ತೂದು ಈತ ದಿನ ಟೆಂಕಿ ಇನ್ನಿ ತಿಕ್ಕಿನ ರೆಂಡು ಕರೆಕ್ಟಾಗಿ ತೀಯಾರೆ ಜನ ಯಾಪ ಇಂಚು ತೂದೇನ ಕಡ್ಪುಡ್ನೆ ಅಂಡ್ ಅಂಚದೊಂಥರ ಖುಷಿ ಅಂಡ್ ಅಂಚೆ ನೀಲಾಗಡೆ ಅಂಡ್ ಮತ್ತೆ ನಿಕ್ಲಿಗೆ ಲೀವ್ ಡಿಶ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.